ಅವರ ಬಜಿಗೆ ವ್ಯವಸ್ ನಮಸ್ಕಾರ ಗೈಸ್ ವಿಷಯ ಹೆಂಚಿನ ಪನ್ನಗ ನವೇನಿ ಒಂಜಿ ಮಸ್ತ್ ಟೈಮ್ ಇರ್ದು ಬಕ್ಕ ಒಂಜಿ ಮಸ್ತ್ ಲಾಂಗ್ ಪೋಂದಿಲ್ಲ ಬೇಲೂರಿಗೂ ಪಂಡ ಇಂಚ ಒನ್ ಡೇ ಪೋದು ಮತ್ತು ಬರೋದಿತ್ತು ಒಂದಿನ ಕುಲ್ದು ಬರ್ಪು ಮುಂದೆ ಫಸ್ಟ್ ಟೈಮ್ ಯಾನ್ ನಮ್ಮೊಟ್ಟು ಗುಲ್ಲೇರು ಮಿಸ್ಟರ್ ಕಂಡು ಬಲಗುಲ್ಲು ಕಂಡು ನಮ್ಮೊಟ್ಟಿಗೆ ಜಾಯ್ನ್ ಅಯ್ಯರು ಮಿಸ್ಟರ್ ಅನೀಶ್ ಕುಮಾರ್ ಕಂಡು ಬಕ್ಕ ಅನೀಶ್ ಪಿರಾವಡ್ ಆರಾಮಡ್ ಕುತೊಂದು ಪಾತಿರಂಬಲಿ ಜೋಲಿಡಿದ್ದು ಅದು ಮೂಲ ಚಾರ್ ಮಾಡಿ ಗೇಟಿ ಸ್ವಲ್ಪ ಬತ್ತ ಒಂದು ವ್ಯೂ ಪಾಯಿಂಟ್ ಇತ್ತು ಕತ್ತಲೆ ಸ್ವಲ್ಪ ಜಾಗ ನಮ್ಮ ಸೀದಾ ಹೋಗಂದಿಲ್ಲ ಸ್ವಲ್ಪ ವರ್ಷ ಜಾಗ ಬಂದಿಲ್ಲ ಆಯ್ತು ಒಂದೊಂದು ಪಾರೆ ನಮ್ಮೊಟ್ಟಿಗೆ ಇತ್ತಿನ ಕಂಡು ಜೈದೀರಿ ಕಂಡುಗು ಚಲಿ ಆಪಂಗೆ ಚಲಿ ಉಂಡು ಮಾರೆ ಬಿದೈಡು ಮಾತ್ರ ಬಿದೈಡು ಅಂತ ಚಲಿ ಉಂಡು ಈಗ ಗಂಟೆ ಎಡು ಮಾರೆ 9:30 10 ನಾನು 2 ಗಂಟೆ ಜರ್ನಿ ಉಂಟು ನಮ್ಮ ಒಂಜಿ 5 ಕಿಲೋಮೀಟ್ರ್ ಉಂಡು ಬೇಷಾನ ಭಯಂಕರ ಚಳಿ ಉಂಟು ಮಾತ್ರ ಇನ್ನು ಫುಲ್ಲು ನಾವು ನೈಟ್ ಮೂಲೆ ఎక్కువ ಎಲ್ಲ ಕಾಣಲ್ಲ ಒಂದು ವೀಡಿಯೋ ಫುಲ್ಲು ಕೂಲಿ ಗೈಸ್ ನಮ್ಮಂಜಿ ಪ್ಲ್ಯಾನ್ ಪತ್ತರ ಒಂದು ಎನ್ನದಿತ್ತ ಆಂಡ ನಮ್ಮ ವರ್ಮರೆಕ್ಕಿ ಇಡೀ ಭತ್ತ ಒಂದು ತೂವಲಿ ತೋಟ ಮಾತ್ರ ನಾಲ್ ಆಡ್ಬಿಟ್ಟು ವೆದರ್ ಸಖತ್ತುಂಟು ಎಲ್ಲ ಕಾಂಡದ ವ್ಯೂ ಹೆಚ್ಚು ಇಲ್ಲಿ ಎಪ್ಪ ಶಿವಗಾಲಿ ಬೀಜಿನೇ ಮಾರೆ ಬಾಯಿನಲ್ಲಿ ಭತ್ತ ದಯ್ಯನ್ನೇನು ಮೇರೆ ಮುಂಡಸ್ತದೆ ಮಾರಿ ಶೋಕೊಂಡು ನಮ್ಮ ಮನಸ್ಸು ಮಾತಾಡು ಮೂಲ ಚಳಿ ಎಂಚುಂಡು ಬನ್ನಾಗ ನಮ್ಮ ಟೆಂಪರೇಚರ್ ತೆಟ್ಟಿ 20 ಡಿಗ್ರಿ ತೋಜ ಒಂದುಂಡು ಆಂಡಲ್ಲ ನಮಕ್ ಮಸ್ತ್ ಚಳಿಯ ಒಂದುಂಡು ಅದೋಟು ವರ್ಷ ಮತ್ತು ಬರೋದುಂಡು ಒಂದೇ ಇಲ್ಲ ಮತ್ತೆ ಸ್ಟೇ ಇಪ್ಪನು ನಮ್ಮ ರಾಜೇಶ್ ಅಣ್ಣನ ರೇಷನ್ ಇಲ್ಲು ಸೊ ಮುಲ್ತ ಮತ್ತು ನಿಗಲಿಗೆಲ್ಲ ಕಾಂಡೆ ಫುಲ್ಲು ತೋಜವೆ ಮಸ್ತ್ ಕಾಫಿದ ಮತ್ತು ತೋಟ ಉಂಡು ಬಾಯ್ ಬಾಯ್ ನನ್ನ ಜೆಪ್ಪುನ್ ಯಾಲಂಜಿ 2-3 ವರ್ಷ ಬಕ್ಕ ಔಟ್ ಸೈಡ್ ಪೋಪುನು ಪಂಡ ಔಟ್ ಸೈಡ್ ಸ್ಟೇ ಆಪನು ಮುಲ್ ಕಂಡು ಅಥವಾ ಜೆತ್ತದ ಆತನು ಇದು ರಡ್ ಮಂದಿ ಮಾಡೋದು ನಮ್ಮ 2 ಜನ ಮೂಲಗಳಿರು ಮೂಲವರಿಗೆ ಇದೆಯರು ನಮ್ಮ ಅಣ್ಣೆ ಒಲಿರು ಅಣ್ಣಿಗೆ ಇದೆ ಎಂಕಲ್ಲು 590 ಜಸ್ಟ್ ಲಕಿನಾತಿ ಪಿದಾಯಿ ಮತ್ತು ಪೋಯಿನ వాళ్ళు ಭಾರಿ ಕಮ್ಮಿ ನಿದ್ರೆ ಹಾಕೊಂಡು ಮೂಲ ಮಾತ್ರ ಗಟ್ಟಿ ನಿದ್ರೆ ಬೇಯ್ದನು ಅಂತ ವೆದರ್ದು ಲೆಂಚ ಉಂಡು ಒಂದು ಆ್ಯಕ್ಚುಲಿ ರಾತ್ರಿ ಮಸ್ತ್ ಚಳಿ ಇತ್ತುಂಡು ಇತ್ತಂತ ಚಳಿ ಕಮ್ಮಿ ಉಂಡು ನಾರ್ಮಲ್ ಉಂಡು ನಮ್ಮ ದಯ್ಯನ್ನು ನೀನು ಗಾಡಿ ಹಿಡಿದಿದ್ದೀನಿ ನಮ್ಮ ಮತ್ತೆ ಇಲ್ಲ ಹಿಡಿದಿದ್ದೀನಿ ಎರ್ತುವಲ್ಲಿ ಕಾಂಡೆ ಲಕ್ಕದ ಗೊಬ್ಬು ಒಂದು ಉಳ್ಳೇರು ನೆಂಚ ಇದ್ರೆ ಅವ್ನು ಚೆಪ್ಪುಂಡೆಲ್ಲ ಆಯ್ತು ನಮ್ಮತ್ತು ಒಂಜಿ ರೌಂಡ್ ಪೋಯಿ ಮೂಲೆ ಪಲ ಫಾಗ್ ಉಪ್ಪುಂಗೆ ಇನಿ ಫಾಗಿಜ್ಜಿ ಅಂಡ್ ಬಸ್ಸಲ್ಲಿ ಒಪ್ಪುಂಗೆ ಇತ್ತು ಬಸ್ಸಲೆಜ್ಜಿ ಒಂದು ವಿಷಯ ಏನ ಹೊನ್ನಾಗ ಮೂಲೊಂಜಿ ಸುಮಾರು 35 ಆನೆ ಅಂಡಿಗೆ ಈ ಏರಿಯಾಡಿ ಒಂದು ಮುಟ್ಟ ಬೇಲೂರು ಬರ್ಕೊಂಡು ಲೂದು ಒಲೆ ಎಂಚ ಉಂಡು ಒಂದು ಸುತ್ತ ತೋಟ ಮತ್ತು ಕಾಫಿದ ಬೊಕ್ಕ ಪೂತ ಗಿಡ ಮತ್ತು ಉಂಡು ಒಂದು ಕಾಫಿದ ಗಿಡ ನೆಟ್ಟು ಕಾಫಿ ಅವರ ಸ್ಟಾರ್ಟ್ ಆತಂಡು ಫುಲ್ಲು ಕಾಫಿ ದನ್ನಿ ತೋಟ ఒక పెప్పర్లు ఉండే ఎడ్డే మంచిలా ಇಡೀ ತೋಟ ಫುಲ್ ಎಕ್ಸ್ಪ್ಲೋರ್ ಮಾಡ್ಪಾರಂಡಿ ಇನ್ನು ಬೇಲೆನೇ ನಮಕ್ ಫುಲ್ಲು ವೀಡಿಯೋ ಎತ್ತದು ಮತ್ತು ಪಾಡ್ಕಂದು ಸ್ಮೂಲ್ ಒಂಜಿ ಗುಲಾಬಿದ ಸೈಜ್ ತುಲೇನಿ ಫುಲ್ ಒಂದು ಹಬ್ಬಲ್ಗೆ ತಗೊಳ್ಳಿ ಒಂದು ಬರ್ಸೋಗ್ಲ ಆಪನ ಇದಕ್ಕೆ ಗಟ್ಟದ ಹಬ್ಬಲ್ಗೆ ಏನು ಪೇರು ಪಣ ನಮ್ಮ ಅಲ್ಪ ಆಪನ ಹಬ್ಬಲ್ಗೆ ಈ ಮರಿಯೊಳಗೆ ಆಪುಜಿ ಒಂಚೂರು ಬರ್ಸ ಬೂರುಂಡಲ್ಲ ಆಯ್ತಾ ನೀನೇ ಬೂರುಜಿ ಅಂಡೊಂದು ಎಟ್ಲ ಹಾಕಿರು ನೀನೇ ಬೂರುಂಡು ಒಂದು ಮರಿಯಲೊಡ್ಲ ಆಪನ ಯಾಕಂದ್ರೆ ಮೂಲ ಬರ್ಸ ಬರೋದು ಎಕ್ಕೊಂಡು ಆ ರೀಸನ್ಗೋಸ್ಕರ ನರೇಂದ್ರ ಓಲಿ ನಮ್ಮ ಸುರಕ್ಷಿತೇರನ್ ಮುಸುಂಬಿದ ಗಿಡ ಒಂದು ಮುಸುಂಬಿ ಏನ ಆರೆಂಜ್ ಕಿತ್ತಳದ ಗಿಡ ಕಿತ್ತಳೆ ಲಿಂಬೆತ್ತವು ಅಂಜಿ
ಲಿಂಬೆ ಅಂದ್ ಲಕ್ಷ್ಮಿ ಸಾಕೊಂದು ಮಾಡ್ದಂಡ ಲಾಯ್ಕ ಮರದಾನಿ ಕೋರಿಗೊಂದು ಪತಂ ಪೋತು ಲಿಂಬೆ ಅಂದು ಮನದಾನಿಗೊಂಡು ಅನಿಕಲು ಎಂಚಿನ ಮಾರೆ ಕಿತ್ತಲೆ ಕೊಡ್ತಾರಂದು ಬೇಸ್ ಮುಲ್ತ ಕಿತ್ತಲ್ಲದೆ ಟೇಸ್ಟ್ ತುಕ ಎಂಚಾಂಡು ಪುಲಿ ಪುಲಿ ನಮ್ಮ ಕೋಟ ರಾತ್ರಿ ಅಷ್ಟೇ ಹತ್ತೀನಿ ಒಂದೇ ಇಲ್ಲ ಅದು ತೂವಲ್ಲಿ ಇಲ್ಲ ಎಂಚಾಂಡೊಂದು ಸುತ್ತ ತೋಟ ಅದು ಒಂದು ಇಲ್ಲಿ ಗಾಡಿ ಪಾರ್ಕ್ ಒಂದು ದಯಾನನ ಕಾಣ ಒಂದು ನಮ್ಮ ಅಲ್ದ ಪಕ್ಕಲ್ಲಿ ತೋಜೆ ನರ್ಸರಿ ಮಾತಾಡೋದು मेरे चार्ली ले रहा ವಿಷಯ ಏನಪ್ಪ ಅನ್ನೋಗ ಪಾನೆ ಪುಂಗೆ ಮಕ್ಕಳೇ ಮತ್ತು ಮಸಾಲ ತೂರ ತಿಂತಿದ್ದಂಗೆ ಇನ್ನೂ ಇಜ್ಜಿನ ಪಂಚರಿಗೆ ಕಲಿಪ ನಾನೇ ತಿಂದ ಇನ್ಫಾರ್ಮೇಷನ್ ಬರ್ಪುಂಗೆ ಸುರುಕಿ ಮುಲ್ತೋಲಿ ಕಿನ್ನ ವೀಡಿಟಿಲ್ಲರೊಂದು ನಿಜವಾದ ಬೆಸ್ಟ್ ಮಿತ್ತು ಮತ್ತು ಫುಲ್ಲು ತೋಟನೇ ಮೇರೆ ಮಿಸ್ಟರ್ ರಾಜಿ ಮೇರೆ ಭಯಂಕರ ಶಾರ್ಪ್ ನಾನು ಮೇರೆ ಮತ್ತು ಮುಲ್ತ ಫುಲ್ಲು ಲೊಕೇಶನ್ ಗೊತ್ತುಂಟು ಮೇರೆ ಲೆತಂಬೋಪಿಯರು ತುಲಿ ಲೆತಂಬೋದು ನನ್ನ ಸೀದಾ ಆನೆತ್ತಿ ನಡಿ ಲೆತಂಬೋಯಾರ ಒಂದು ಅಲ್ಪಂಜಿ ಕೆರೆ ಉಂಡು ಇತ್ತೆ ಮಿತ್ತು ಬೋರೆ ಆನೆ ಕಡೆ ಪಂತೆ ಮಿತ್ತು ನಿಕ್ಕಲ್ಲಿ ತೊಂಬ ಪ್ಯಾನ್ ಇತ್ತೆ ಒಂಚೂರು ನಮ್ಮ ಬ್ರೇಕ್ಫಾಸ್ಟ್ ಮತ್ತು ಮಲ್ತದ್ದು ಬಂಜಿ ಮತ್ತು ಹಿಂಗಿಂಡು ಮೂಲ ಮಾತ್ರ ಚಡ್ಡಿ ಜಾರು ಒಂದುಂಡು ಬಾರ್ಲ ಕಿತ್ತನು ಇಡ್ಲಿ ಕೋರಿ ಹಾಂ ಅಬ್ಬ ಒಂದು ಮಲ್ಲ ಚಡವ ಮಾರಿ ಒಂದು ಏರೊಂದಿಜ್ಜಿ ನಮ್ಮ ಗಾಡಿ ಅಂಡು ಬರ್ಲಿ ಅಕಲಲ್ಲಿ ಬೈಜ್ಜಿರ ಕಲೆ ಸಾಕಾಪುಂಗೆ ಎಂಕೊಂಜಿ ಫುಲ್ಲು ತಿರ್ಗಾರಂಡೆ ಕ್ಯಾ ಮಕ್ಕಳು ಇಲ್ಲೇ ತೊಗೊಂಡು ಬರ್ತೀನಿ ಬೊಡ್ಡೆ ಬೈದೋಡಿಯ ದೀಕ್ಷಿತ್ ಅಲ್ಲ ಪ್ರಾಣಿ ಏನೋ ಫೋನ್ ನೂಲು ಒಂದು ಎತ್ತು ಮಲ್ಲ ತೋಟದಲ್ಲಿ ಫುಲ್ಲು ಕಾಫಿ ನಡುಟು ಒಂಜಿ ಆರೆಂಜಿನ ಉಂಡು ಯಾವನೇನು ತೂದು ಸುರುಕು ಒಂದೊಂದು ಎನ್ನದೀನಿ ಲಿಂಬೆ ಪುಲಿ ಹತ್ತು ಬೊಕ್ಕ ಅಲ್ಪ ಒಂಜಿ ಎಡ್ಡೆ ಮುಂಚಿದ ಉಂಡು ಗಿಡಕ್ಕೂ ತೂರಿ ಪೆಪ್ಪರ್ ಏನೇ ಪಂಜೆ ಬೈದು ನಂದು ಸ್ವಲ್ಪ ಜಾಸ್ತಿ ತಿರ್ಗುನಂಚೆ ಗಾಯ್ಸ್ ನಮ್ಮ ಇಂಚೆನೆ ತಿರ್ಗೊಂಡು ಬರ್ತೀನಿ ಕಾರದುಲ್ಲ ಏನೋ ಪರತಿನ ಚಾಪು ತೂವಲಿ ಲೀಚಿಸ್ ಅಟ್ಯಾಕ್ಡ್ ಮೂರು ಲೀಚಿ ಉಂಡು ಮೂರು ಮತ್ತೊಂದು ಕಾಮನ್ ಪೇಪಡಿ ಗಾಯ್ಸ್ ನಮ್ಮ ಕಂಡು ಬಕ್ಕ ಅನೀಸ್ ಚಿತ್ತಪುಲಿ ತಿನ್ನೊಂದುಲ್ಲೇರು ಎಂಕಿ ತೋಟ ಪುಡ್ದು ಪೋರೆ ಮನಸ ಒಂದಿಜ್ಜಿ ಮೂಲೆ ಕುಲ್ಲು ಕಂದಾಪು ಸ್ಪೈನವ ತುಂಬು ನನ್ನ ಏನಮ್ಮ ತೊಂಡು ತೂಕ ಮುಲ್ಪ ತಿರ್ಗದು ಅಂಚಿ ಪೋರೆ ಮನಸ ಒಂದಿಜ್ಜಿ ಫುಲ್ಲು ಕೂಲ ಒಂದು ವೆದರ್ ತಗೋಲಿ ಯಾಕಡೆ ಫುಲ್ಲು ದೊಂಬಿತ್ತು ಆತ ಪಕ್ಕ ಫುಲ್ಲು ಮುಗಾಲಾಂಡು ಕಂಡ ವೆದರ್ ಚೇಂಜ್ ಆವಂದು ಉಪ್ಪುಂಡು ಇಡೆ ಮುಟ್ಟ ಮೆರ್ನ ಐಡ್ದಂಚಿ ಕೊಡಂಜಿ ಬೌಂಡ್ರಿ ಅರ್ಥ ಪೋಂದುಲ್ಲ ಸತ್ಯ ಬನೋಡಂಡು ಮುಲ್ತ ರೂಟ್ ಮತ್ತು ದಾಲ ಗೊತ್ತಿಜ್ಜಿ ಯಾರು ಪಂಡೇರು ಗೇಟುದಲ್ಲ ಏತ್ಲ ತಿರ್ಗಲಿ ಕಾಂಪೌಂಡ್ ಎಂದು ಅಂಚ ಬರ್ತೀನಿ ನಿಕಲು ಎನ್ನದಪ್ಪಾರಿ ಕಾಫಿ ತೋಟದ ನೋಡ್ಬಿಟ್ಟು ಇಂಚ ಒಂಜಿ ಮರಕ್ಲಿಂದ ನಡ್ಪನೊಂದು ಇದನ್ನು ನಡ್ಪನ ಉದ್ದೇಶ ಏನಪ್ಪ ಈ ಕಾಫಿಗೆ ಕಂಟಿನ್ಯೂ ಆದ ದೊಂಬೂರು ರಜ್ಜಿ ನೆಕ್ ಲೈಟ್ ಶೇಡ್ ಬೋರ್ಡ್ ಪಂಡ ಶಾರ್ಪ್ ದೊಂಬುಲತ್ತು ಮಸ್ತ್ ನಿರೆಲ್ಲತ್ತು ಅಂಚ ಬೋರ್ಡು ಐಕೋಸ್ಕರ ಒಂದೇನು ನಡ್ಪುನು ಒಂದೇನು ಮರಿಯಲೋಡು ಕಟ್ಟಿಂಗ್ ಮಲ್ಪೇರು ಅಲ್ತ ಪಕ್ಕ ನೆಕ್ಸ್ಟ್ ಒಂದು ಚಿಗುರ್ದು ಲೈಟ್ ಶೇಡ್ ಕೊರ್ಪುಂಡು ನೆಕ್ ಬೋಡೇನ
ಅಲ್ತು ಪಕ್ಕ ಕೊಡೊಂಜೇನು ಉದ್ದೇಶ ಬಂದಾಗ ಒಂದೊಂಜಿ 15-20 ವರ್ಷ ನಾಗ ಸೇಲ್ಸ್ ಪರ್ಪಸ್ ಯೂಸ್ ಮಲ್ಪೇರು ಒಂಜಿ ಸೈಟ್ದು ಏತು ವ್ಯಾಲ್ಯೂ ಉಂಡು ಆ ವ್ಯಾಲ್ಯೂದು ಒಂಜಿ ಏತು ರೇಂಜ್ ಉಂಡು ಆತ ರೇಂಜಿಗೆ ಒಂದು ಮರ ಮಾತ ಸೇಲ್ ಹಾಪುಂಡು ಆ ರೀಸನ್ಗೋಸ್ಕರ ಒಂದು ಮಾತ ಮರಕ್ಲೇನು ನಡ್ಪುಂಡು ಬಸ್ ಮೂಲ ಜಪ್ಪುನ ಬಾರಿ ಜಾಗ್ರತೆ ಜಪ್ಪೋಡು ಸೆಕೆಂಡ್ ಗೇರ್ ಪಾರ್ದದು ಊಟ ಬ್ರೇಕ್ ಪತ್ತೊಂದು ಜಪ್ಪೋಡು ಈಗ ಅವ್ಳು ತಿರ್ತು ಬಿಡ್ದು ಮುಂಕು ಕೂಸಂದು ಅರ್ಥ ನೋಡವು ಅಂಚ ಉಂಡು ತೂವಲ್ಲಿ ಎಂಚ ಉಂಡು ನಮ್ಮ ಅಜ್ಜಿಯರ ಅದೊಟ್ಟು ಜತ್ತೊಂದು ಕ್ರಾಕ್ಸ್ ಪಾಡೊಂದು ತಿರುಗಿದು ಮಾತ ಬತ್ತೇಟಿ ಫುಲ್ ಜೋಲಿ ಉಂಡು ಟೇಸ್ಟ್ ಎಂಚ ಒಡೆ ಪೋರ ಕಂಡು ಒಂಜೇನು ಒರಿಯದು ಇಂಡಿಗೆ ಪುಲಿ ಸುರುಕು ಮಾತ್ರ ಅವು ರಡ್ಡು ಜನ ಒತ್ತು ಒಂದು ಮುಕುಲಿ ರಾಣಿಲ್ಲ ರಾಜಿ ಅಲ್ಲ ರಾಣಿ ನಮ್ಮೊಂದಿಗೆ ಇದ್ದಾರೆ ಮದುವಾಗ ಕಂಡು ಬಟರ್ ಫ್ರೂಟ್ ಕಂಡು ಒಂದವೇ ಮರ ಪರ್ನೊಂದು ಎಡ್ಡ ಒಂದಾಂಡ ಅಲ್ಲಾಡೋದು ಉಳ್ಳಾಡ ಅಲ್ಗುಂಡಿ ಅದೇ ಬೀಜ ಪಾಡ್ಲೆ ಬರ್ಕೊಂಡು ಊರುಡ್ಲ ಬಟರ್ ಫ್ರೂಟ್ ಓ ಸಮಯತ್ತೆ ಟೆಂಪಲ್ ಬಿದ್ದಾಡ್ನಿ ಮೂಲೆ ಬೇಲೂರು ಟೆಂಪಲ್ ಉಂಡು ಅಡೆಪೋಯಿಂದು ಅಬ್ಬಾ ಸಾಕಾಣು ಮಾರಿ ಇಂಕ್ ನಿಮ್ಮನ ಗಾಡಿದ ವೀಡಿಯೋದಪ್ಪ ಅಂದು ಬಿತ್ತೆ ನಾನು ಪಾರು ಬರ್ತೀನಿ ಗಾಸ್ ಗಾಡಿ ಏರೊಂದು ಇಜ್ಜಿಗೆ ಈಗ ಕಂಡುಲ್ಲ ಅನ್ನಿಸ್ಲ ಪಾರು ಬಾರೊಂದು ಇಲ್ಲೇರು ಗಾಡಿ ಏರ್ರೆ ಬಂಡವು ಇಂಚ ಒಂಚೂರು ಅಪ್ಪುಂಡು ಸ್ವಲ್ಪ ಕಲ್ಲು ಕಲ್ಲದು ಅಂಚ ಉಂಡು ಅಂಚ ಒಂಚೂರು ಏರ್ರೆ ಬಂಗ ಅಪ್ಪು ಕೈಟ್ ಗಂಟಲ ರೋಡ್ ಮಲ ಮಲ್ಲ ರೋಡ್ ಹಾಂ ಹಾಯ್ ಜನವಿ ಗೈಸ್ ರಮೇತ್ ಸೀದಾ ದೇವಸ್ಥಾನಕ್ಕೂ ಪಿದಾಡ್ನಿ ನಮ್ಮೊಂದಿಗೆ ಇದ್ದಾರೆ ಜನ ಮೆಚ್ಚಿದ ಕಂಡು ಹಾಗೂ ಅನೀಶ್ ಅಂಚೆ ಎದುರುಡಲ್ಲೇ ಭೂತ ಕೈಯನ್ನೇ ನಾಯಕ ನಮ್ಮ ನಾಯಕ ಬಕ್ಕ ಇಂಬಿ ನಿಕುಲ ಇಂಜ ಮನಿ ಕಟ್ಟಿಂಗ್ ಮಾಡಿ ತಂದ ಸೀದಾ ಸಚಿನ ನಾನು ಭೇಟಿ ಆವಲಿ ಎದುರುಡು ನಮ್ಮ ಗುಡಂಜಿ ಗಾಡಿ ಬಂದುಂಟು ಒಂದು ಕೈಯನ್ನ ಗಾಡಿ ಒಡೆ ಮುಟ್ಟ ಬಂಡ ಗಾಡಿದ ದನಿ ನಮ್ಮ ಗಾಡಿ ಬರೊಂದು ಇಲ್ಲಿರು ಎದುರದ ಗಾಡಿದ ದನಿ ಸೊ ಗೈಸ್ ನಮ್ಮ ಫೈನಲ್ ಆದ ಬೇಲೂರು ಟೆಂಪಲ್ ಬರ್ತದೆ ನೋಡು ಸ್ವಲ್ಪ ಬಾರಿ ಸೆಕೆಂಡ್ ಮಾತ್ರ ಮೂಲ ಎನ್ಸಿಸಿದ ಜೋಕುಲು ಮಾತಾಡಿದ್ರು ಇಡು ಹೆಚ್ಚು ಜೋಕುಲೆ ಟೂರು ಬರ್ಬೋದು ಬೇಲೂರಿಗೆ ಮಸ್ತ್ ಟೈಮ್ ಬೈದೆ ಅಂಡ್ ಮುಲ್ತು ಒಂಜಿ ಇನ್ಫಾರ್ಮೇಷನ್ ಕಂಡು ಕೊರಿಯರು ನಿಜನ ಸುಲ್ಲ ಗೊತ್ತಿಜ್ಜಿ ಒಂದು ಪಿರವಡಿನ ಕಲ್ಲು ಉಪ್ಪುಂಡು ಪಂಡ ಒಂದು ಸ್ಟ್ರಕ್ಚರ್ ಏನೋ ಮತ್ತೆ ಮಲ್ದೇರು ಒಂದು ಕಲ್ಲನ್ನು ಕಾರ್ಲಾರ್ದು ಗಂಜಿ ಎಂದು ಬೇರೆ ಪಂಡೇರಿ ಒಂದು ನಿಜನ ಸುಲ್ಲ ಗೊತ್ತಿಜ್ಜಿ ನಿಜ ಮುನಿ ಅಂತ ನಿಕುಲು ಕಮೆಂಟೆಡ್ ಫಲ್ಲಿ ಪಚ್ಚೆಗಿರಿ ಕಡ ಬರ್ತೀನಿ ಸೇರಗ್ಲಾರೆ ಹಳೆಗನ್ನಡ ಮನೆ ಓದೋರಿಗೆ ಗೊತ್ತಿತ್ತು ಓದೋಲಿ ಮೊದಲು ಅನೀಶ್ನವ್ರಿಗೆ ಗುರ್ತದ ಅರ್ಧಿಕಿ ಏರಿಯಾರ ಅಂಕಲ್ ಊಟದ ಪರ ಆನಂದಿಲ್ಲೇರು ಈ ಅನೀಶಿಗೆ ಪೋಯಿನವಳು ಮತ್ತು ಗುರ್ತದ ಕುಲಿ ಮಾರೆ ಭಯಂಕರ ಫೇಮಸ್ ಆಗಿ ತಿರ್ಗಾ ಹೊಡೆದೆತ್ತೊಂದಲ್ಲಿ ಒಡ್ಡಿಗೆ ಮಿತ್ತದ ಮಾಡ್ದದೆತ್ತೊಂದಿಲ್ಲ ನಾವು ಗ್ಯಾಸ್ ಮೂಲ ಒಂಜಿ ಕೆರೆ ಉಂಡು ಇದು ತೂವಲಿ ಈ ದೇವಸ್ಥಾನದ ಈ ಇನ್ನೂ ಕೆರೆ ಒಂದಟ್ಟು ಏಮೇಲೆ ಎಂದು ಪಾಡ್ರವಲ್ಲಿ ಈ ಕುರ್ಲು ಗಿರ್ಲು ಕನಪೇರ ಆ ಕುಲ್ಪುರ ಒಯ್ದು ತಕ್ಕು ನಾವೇನೆ ಫಸ್ಟ್ ಇತ್ತು ಆಗಸ್ಟ್ ಬಂತಲ್ಲ ಸರ್ ಈಗ ಆಗಸ್ಟ್ 15 ಬಂದ್ರೆ ರಟ್ಟೆಗೆಲ್ಲರ್ಕೊಂಡು ಒಂದು ಎಫೆಕ್ಟ್ ಬಂತವನು ಸೋಮವಾರ ಏನು ವ್ಯಾಪಾರ ಇರಲ್ಲ ಶನಿವಾರ ಬಂದು 130-120 ಕೊಡಿ 200 ಸಾಕು
ಸೇರಿಸ್ಕೊಡಿ ಸರ್. ಬಸ್ ನಮ್ಮ ಬೇಲೂರು ಆಂಡು ನಮ್ಮತ್ತೆ ಸೀದಾ ಹಳೆಬೀಡು ಬಿಡಾಡಿ ಒಂದು 14 ಕಿಲೋಮೀಟರ್ ಉಂಡು. ನಮ್ಮೊಂದಿಗೆ ಈಗ ದಯಾನಂದ್ ಎತ್ತು ಪಿರಾವಾಡಿ ಕಂಡು ನಟ್ಟು ಕುಲ್ಲ ನಡಿಗೆ ಅಜ್ಜೆ ಹಳೆಬೀಡು ಲಂಚಿನೆ ಬೇಲೂರು ದಂಚಿನೆ ಒಂದು ಮಸ್ತ್ ಹಿಸ್ಟಾರಿಕಲ್ ಟೆಂಪಲ್ ಅಂಡ್ ಒಂದೆತ್ತ ಬಗ್ಗೆ ಸ್ಟೋರಿ ಬಂದು ಅಂತ ಇಂಕ ನಾಲೆಜ್ ಇದ್ದಿ ಜಸ್ಟ್ ನಂದು ಲಾಗ್ ಮಾಡ್ಕೊಂಬೇಡ ನಾವು 5 ದಿನ ಮತ್ತು ಸ್ಟೋರಿ ಮಾತ್ರ ನಮ್ಮ ಗಾಡಿ ಇಂಡಿಯನ್ ಮೊದಲು ಕುದುರೆ ರೈಡ್ಗೆ ಪೋರೆ ನಮ್ಮ ದಯ್ಯನ್ನೇ ಪ್ಲಾನ್ ಮಾಡ್ತಂದುಲ್ಲೇರು ದಯ್ಯನ್ನೇ ಪೋಪೇನ ದುಲ್ಲೇರು ತೂಕ ಎತ್ತ ನೆಕ್ಸ್ಟ್ ದಯ್ಯನ್ನೇ ಗುಲ್ವೇರಿಗೆ ರಾಜೇಶ್ ನಾನು ಗುಲ್ಲ ಅವ್ರು ದಯ್ಯನ್ ನಾನು ಗುಲ್ಜಿಂದಲ್ಲ. ದೇವಲದ ಮಂದಿರ ಅಂತದ್ದು 6ನೇ ದೊಡ್ಡ ನಂದಿ 9 ಅಡಿ ಎತ್ತರ ಇದೆ. ಇದು ರಾಣಿ ದೇವಲದ ಮಂದಿರ ಅಂತದ್ದು 7ನೇ ದೊಡ್ಡ ನಂದಿ 8 ಅಡಿ ಎತ್ತರ ಇದೆ. ಅದಕ್ಕೂ 1 ಅಡಿ ವ್ಯತ್ಯಾಸ ಇದೆ. ಯಾಕೆ ಅಂದ್ರೆ ಅದು ರಾಜನ ಟೆಂಪಲ್ ಮುಂದೆ ಇದೆ, ಹಾಗಾಗಿ 1 ಅಡಿ ಎತ್ತರವಾಗಿ ಕೆತ್ತನೆ ಮಾಡಿದ್ದಾರೆ. ಆದರೆ ಅಲಂಕಾರ ಮತ್ತು ಸೌಂದರ್ಯದಲ್ಲಿ ಇಡೀ ಭಾರತದಲ್ಲಿ ಇದೆ ಮೊದಲನೇದು. ರಾಣಿ ಟೆಂಪಲ್ ಮುಂದೆ ಇರೋದ್ರಿಂದ ತುಂಬ ಆಭರಣಭರಿತವಾಗಿ ಕೆತ್ತನೆ ಮಾಡಿದ್ದಾರೆ. ಒಳಪಾದ ಕಣ್ಣುಗಳನ್ನ ಮಾಡಿದ್ದಾರೆ, ರಕ್ತನಾಳಗಳನ್ನ ಮಾಡಿದ್ದಾರೆ, ಮತ್ತೆ ನಂದಿ ಕುಳಿತುಕೊಂಡಾಗ ಕುತ್ತಿಗೆ ಚಿಕ್ಕವಾದ ನದಿಗಳು ಬರುತ್ತಲ್ಲ ಅದು ಕೂಡ ಮಾಡಿದ್ದಾರೆ. ನಮ್ಮ ಹಳೆಬೀಡು ಮತ್ತು ತಿರುಗಿ ಮಸಲು ಹಾಕೊಂಡು ಪ್ಲೇಸ್ ಅಣ್ಣ ಮೂಲೆ ಏನೋ ವೀಡಿಯೋ ಮಾಡ್ಕೊಂಡು ಅಂದಾಜಾಪುಜಿ ಮೊಲ್ತು ಹಿಸ್ಟ್ರಿದ ಬಗ್ಗೆ ಎಲ್ಲ ಪನ್ಕಂದು ಬಂದ ಡಾಕ್ಟರ್ ಬ್ರೋನಂಚ ಪಂಡ್ರೆ ಮೂಲ ಬಳ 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 ಉಂಡು ಮತ್ತೆ ಮಕ್ಕಳಿಗೆ ಇಂಕ ನಾಲೆಜ್ ಶೇರ್ ಮಲ್ಪಲಿ ವೀಡಿಯೋ ಇದ್ರು ಶೇರ್ ಮಲ್ಪನ ಹತ್ತು ಒಂದು ಅವೇ ನಿಕಲು ಕೃಷಿತ ಏನೋ ಬೋಡಲ್ಲ ಅಲ್ಲಿ ನಮ್ಮ ಡೈರೆಕ್ಟ್ ಅದು ಮೇರೆ ಸುರಕ್ಷಿತ್ ಬಂದು ಮೇರೆ ಸುರಕ್ಷಿತ್ ಪೂಜಾರಿ ಬಂದ್ರೆ ಲೆಪ್ಪೇರು ನಮ್ಮ ಟಗ್ ಫಾರ್ ದ ಮೇನ್ ಅನ್ನೆ ದುಂಬು ಗುಂಟ ಪಾಡೊಂದಿತ್ತೇರಿ ಇತ್ತ ಟಗ್ ಫಾರ್ಗೆ ರಿಟೈರ್ಮೆಂಟ್ ಕೊಡ್ತೇರಿ ಪರಿಸ್ಥಿತಿ ಮೇರು ರಾಜೇಶ್ ಅನ್ನೆ ಅಂದು ಮೇರೆ ನಿಕಲ್ ತೂದುಪ್ಪಾರು ಬರೀತಾರೆ ದಯ ಅನ್ನೆ ಅಂದು ಮಕ್ಕಳು 2 ಜನ ಭಯಂಕರ ಫ್ರೆಂಡ್ ನಾಕೊಲ್ ಬಸ್ ನಮ್ಮ ರಾಜೇಶ್ ಅನ್ನ ಇವರು ಮೇರು ಇನ್ನಿತ್ತೆ ಕುದುರೆದ ಮಿತ್ತು ಕುಲ್ಲರೆ ಪೋಂದುಲ್ಲೇರು ಕುದುರೆದ ಮಿತ್ತು ಕುಲ್ಲನೆ ಯೋಗಪ್ಪನ ಏರಿಯ ಪನ್ನಾಗ ಒಂಜಿ ರಾಜೀರ್ನ ಕಲೆ ಮಾತ್ರ ಅಂಚಿತ್ನ ರಾಜಾದಿ ರಾಜ ರಾಜೇಶ್ ಅನ್ನ ಇವರು ಈಗ ಕುದುರೆಯ ಮೇಲೆ ಹೋಗ್ತಾ ಇದ್ದಾರೆ. ದಯಣ್ಣ ಕಟ್ಟಲಿ ದಯಣ್ಣ ಕಮಲದವಲ್ ಕಟ್ಟಿನ ಕಟ್ಟಲಿ ಪೊಲೆ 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 ದಾಲ ನಮ್ಮ ಅಣ್ಣ ಈಗ ಕುದುರೆಯನ್ನು ಏರಿದ್ದಾರೆ. ಅಲ್ಲಿ ಕಾಲಿಡಿ ರಾಜೇಶ್ ಅನ್ನ ಅಂತೂ ಅಲ್ಲಿಗಳು ಕುದುರೆ ರೈಡಲ್ಲಿ ಹೋಗ್ತಾ ಇದ್ದಾರೆ. ಬಾಡು ಒಯ್ತು ಬೋಲತೆ ಒಂದು ವೀಲಿಂಗ್ ಮಲ್ಪುಜವು ವೀಲಿಂಗ್ ಮಲ್ಪುಜ ವೀಲಿಂಗ್ ಬಾಡು ಸ್ಪೀಡ್ ಬಾಡು ಉಡಿ ದಯನ್ನೇತೆ ಕುದುರೆದ ಮಿತ್ತು ಗುಲಿಯರು ಇಂಚೆ ಬೀಜ ಬೋಲಿ ನಾನಿರುವುದೇ ನಿಮಗಾಗಿ ಇದೊಂದು ಪಾಡು ರೇಟ್ ಬೋರ್ಡ್ ಪಾಡು ಕೆಂಬುಡದಲ್ಲಿ ಹೋಗಿ ಕಂಡೆ ನಮ್ಮ ದಯ್ಯನ್ನೇ ಅಂದರೆ ತೂವಂಬರ್ಕನ್ ಪಿದಾಡ್ನಾಡಿ ದಯ್ಯನ ಒಂದು ಇದೆ ಕೆರೆಂಗದಾನ ಬೂರು ಕೆರೆಂಗ್ ಮುಲ್ತುಗೋಲಿ ಕೆರೆಂಗ್ ಮಾತನಾಡ್ತೀರಿ ಬಲ ಕಂಡು ಮಂಡೆ ಬೂರುಂಡ ಫೋನ್ ಸರ್ಬತ್ ಲತ್ಲದ್ದು ಯಾವ ಎಷ್ಟಿದು 100 ವಿಷಯನ ಬನ್ನಾಗ ಮುಲ್ಪ ಒಂಜಿ ಕೆಂಬುಡೆ ಲೋಡ್ ಮಲ್ತೊಂದು ಪಂಡೆ ನಡೆ ಪೋಯೆ ಎಂಕಲ್ ಒಂಜಿ ಕೆಂಬುಡೆ ತೆತೊಂದು ಕಂಪೋಯಿನಿ ಪಂಡ ಕಾಸು ಕೊರ್ದು ಮೂಲಕಲ್ ಕೆಂಬುಡೆ ಕೊರ್ನಿಯದು ಗೋಲಿ ಖಾಲಿ 100 ರೂಪಾಯಿ ತೆತೊಂಡೇರು ಬಕ್ಕಲ ನನಲ್ಲ ಕೊರಂಡ್ರೆ ಅಂಡೇರು ಯಾನೆ ಯಾವ ಬಂದು ಈತ ಕಂತೀನಿ. ಸೊ ಐಕೆ ಅನ್ಪುನು ಯಾಪಲ್ಲ ರೈತರ ನಕಲು ವಿಶಾಲ ಹೃದಯದ ಕುಲುದ್ದು. ಸೊ ಪೋಯ್ನಮ್ಮ ಬೇಲೂರು ಮಾರ್ಕೆಟ್ ಎಕ್ಸ್ಪ್ಲೋರ್ ಮಲ್ಪರೆ ಗೊತ್ತಾ ಮುಲ್ಪ ತರಕಾರಿ ಮತ್ತು ಮಸ್ತ್ ರೇಟ್ ಕಮ್ಮಿಗೆ
ಫಸ್ಟ್ ಟೈಮ್ ತಿರ್ಗರೆ ಪೋನಾಗ ಈತೊಂಜಿ ಟೈಮ್ ಸ್ಪೆಂಡ್ ಮಲ್ತದ್ದು ಶಿಸ್ತುಡು ಡೀಸೆಂಟ್ ಅದು ಪೋಪುನು ಇಜಿಂದ ತುಲ್ಲರೊಂದು ಬಲ್ಪುನುಂದೆ ಲೆಕ್ಕ ಇತ್ತಿನ ಪ್ಲೇಸ್ ಕವರ್ ಮಲ್ಪಡೊಂದು ಪಾರ್ಲಿಜಿ ಬಿಸ್ಕೆಟ್ ಒಡೆದು ಬಾರ್ದಲ್ಲ ನಾ ತಿಂತು ಯಾನೇನು ರೊಟ್ಟು ಏನು ನೀಟ್ ಉಂಟು ಅದಾಲ ಕೀಕಿದ ಅಂತ ಏತ್ ಡೀಸೆಂಟ್ ಉಂಟು ಮೀನು ನುರ್ಗೆ ತಗೊಂಡಿದೆ ನುರ್ಗೆ ಇಂಗ್ಲೀಷ್ ನುರ್ಗೆನೆ ಬ್ರಿಂಜಲ್ ಡ್ರಮ್ ಸ್ಟಿಕ್ ಓ ಒಂಜಿ ಸ್ಟಿಕ್ ಬೇಸ್ ನಮ್ಮತ್ತೆ ಮೂಲು APMC ಮಾರ್ಕೆಟ್ ಬತ್ತು APMC ಮಾರ್ಕೆಟ್ ಬಂದ ಮೂಲು ಏರು ಕೃಷಿನ್ ಮಲ್ಪೇರು ಅಕ್ಕಲ್ಲಿ ಡೈರೆಕ್ಟ್ ಕಂತ ಸೇಲ್ ಮಲ್ಪುನು ಸೊ ಅಡೆ ಬತ್ತ ಮೂಲು ಪೆಂಚಂಡು ತುಪ್ಪ ರೇಟ್ ಮಾತ ಇಲ್ಲಿ ಫುಲ್ಲು ಬೇಲೂರು ಅಲೆಪಟ್ಟು ಫುಲ್ಲು ಎಕ್ಸ್ಪ್ಲೋರ್ ಮಾಡ್ದೀನಿ ಏತಾಪ ನಾ ತಿರ್ಗಿದ್ದೀನಿ ಕೆಲವು ವೀಡಿಯೋ ಮಲ್ದಿಜ್ಜಿ ಹಾಯ್ ನೋಡಿ APMC ಅವರು ಮಣ್ಣೊಂದು ತೆಗೀರಿ ಇವ್ರದೊಂದು ತೆಗೀರಿ ಎಲ್ಲರೂ ತೆಗಿ ಯಾರು ನಮ್ಮಣ್ಣ ಬಂದು ಮಾತಾಡ್ರಿ ಆರಂಭಿಸ್ತೀವಿ ಕೌಶಿಕ್ ಅವರು ಸಬ್ಸ್ಕ್ರೈಬ್ ಮಾಡಿದ್ರು ಅಂಚಾದ ಮಿತ್ತ ಮೆರನ ವೀಡಿಯೋ ನಾನು ಪಾಡುವೇನೆ ಏರ್ಲ ಬೇಲೂರಿಗೂ ಮುನಿ ಬತ್ತಾರಡ ಮೂಲ APMC ಮಾರ್ಕೆಟ್ ಬತ್ತಾರಡ ಮೇರುಲ್ಲೇರು ಈಗಲೇ ಕಮ್ಮಿ ತರಕಾರಿ ಮೀನು ದೆಪ್ಪ ಕೊಡ್ತೀರಿ ಕಡಿಮೆಗೆ ತೆಗಿಸಿ ಕೊಡ್ತೀರಲ್ಲ ಕೌಶಿಕ್ ಅವರನ್ನು ಕಾಂಟ್ಯಾಕ್ಟ್ ಮಾಡಿದ್ರೆ ಆಯ್ತು ಮೂಲು ದಾಳಿಂಬೆ KG 100 ರೂಪಾಯಿ ಅಂತ ದೆತ್ತೊಂಡ್ರೆ ನಮ್ಮ ಜವನೇರು ಹೋಯ್ರಿ ಗ್ಯಾಸ್ ಫೈನಲ್ ಆದ ನಮ್ಮ ತಿರ್ಗಿದ್ದು ಮಾತ್ರ ಬೈದ ಇಡಿ ಮೂಳಿತ್ತೆ ನಾನು ಒಂತೆ ಬರ್ತಾರೆ ವನಸ್ಸಿಗೆ ಮಾತ್ರ ರೆಡಿ ಆತಾನೆ ಸತ್ಯ ಒಂದು ನಮ್ಮದು ರಿಸಲ್ಟ್ ಬರ್ಪುಂಡಲ್ಲ ಇತ್ತಿದ್ದಂತ ಮತ್ತೆ ಜಾಲಿ ಆಗೋದು ನಾನು ಕೆಲವು ಮತ್ತೆ ವೀಡಿಯೋ ಬಲ್ದಿಜ್ಜಿ ಇತ್ತು ತಗೊಳ್ಳಿಟ್ಟು ತುಂಬ ಒಂದು ಕಾಲೇಜಿ ಮೇರ್ನ ಇಂಚಿನ ಅಂಬಾಡಿ 300 ಇಂಚಿನ ಪಂಡೇರು ಅವೇನು ಹೆಂಗ್ ಕೊರಿಯರು ಕಟ್ಟದ ಲಾಸ್ಟ್ ಮೇರೆಗೆ ಎನ್ನ ಕೊರಿ ಎಲ್ಲ ಸಿಗಿದ ಬತ್ತೆ ಚಾರ್ ಮಾಡಿ ಕಾಕನ ಹೋಟೆಲ್ದಡೆ ಬತ್ತೆ ಒಂದು ಚಾ ಪಾರ್ದು ಬುಕ್ಕ ಪೋಯಿ ಪಂಡು ಅವಲ ನಾವೈತೆ ಬಿದಾರ್ನು ಬೇಜಾರ ಒಂದು ಬಿದಾರ್ನಾಗ ರಾಣಿ ಬಾಯ್ ಒಟ್ಟಿಗೆ ತೆಪ್ಪು ಫೋಟೋ ಮಾತು ಗ್ರೂಪ್ ಫೋಟೋ ರಾಣಿ ಬಾಯ್ ಎಂಜಾನ್ ಇರಾಗಿ ನೀತ ಮಾತ ಒಂದು ಎಂಜಾನ್ ಕೋಡಿ ಎರಡು ದಿನ ಮುಟ್ಟೆ ಎತ್ತಾರು ಸೂಪರ್ ರಡ್ಡು ಬರ್ತಾರ ಫನೋಡಿ ಸಾರಿ ಸೂಪರ್ ಬಂಡೆ ಯಾವ್ಜಿ ಎಂಜ ಎಂಜಾನ್ ಫೋಟೋ ಬಾಯ್ ಆಮೇಲೆ ಲಾಸ್ಟ್ ಗ್ರೂಪ್ ಫೋಟೋ మరి ಬೇಜಾರಪ್ಪ ಮಾತ್ರ ಫೋನಾಗ ಕಂಡು ಮೂಲಂಚು ಬುಲ್ತಿ ಕಂಡು ಪೋರೆ ಮನಸ್ಸಿಜ್ಜಿಗೆ ಮುಲ್ತುರ್ದು ಕಂಡು ಹೋದ ನೀರು ಬಲಿ ಇವಾಗ ಬೇಜಾರಪ್ಪಂಗೆ ಇನ್ನು ಪೋರೆ ಮನಸ್ಸಿಜ್ಜಿಗೆ ಕನ್ನಡ ಹೋದ ನೀರುಂಟು ತಿಳಿ ಅದು ನಮ್ಮ ಗ್ರೂಪ್ ಫೋಟೋಗಿತ್ತ ಮಕ್ಕಳ ಜಾಯ್ನ್ ಆಪೇರ್ ರಾಣಿ ರಾಜಿ ಟಾಮಿ ಮತ ರಾಣಿ ಕುಲ್ಲು ಮೂಲು ಕುಲ್ಲವಾ ಮಾಮನ ಎದುರು ಹುಡುಕುದವನು ದೀಶು ಮಾಮನ ಎದುರು ಹುಡುಕುದವನು ಅಂದ್ಯ ಎರ್ಮೇಲು ಇದಾರಿ ಬಾಂಗ್ ದೀಪುನು ಇರಾಗ ಹೊರ ದೇ ಮೂಲ್ ಜಿಂಕೆ ಬಾಸ್ ಆತನ್ ಜಿಂಕೆದ ಕಾರ್ ಹಾಕಿದ್ಲೆ ಅಲ್ಲ ಹಾಡು ಕಂಡು ಕೆಸರು ಮಾಲ್ತೆ ಗಾಡಿಗೆ ಗಾಡಿ ಎದುರ್ದಿಲ್ಲ ಬೇ ಕೆಸರು ಮಾಲ್ತೆ ಮೂಲು
ನಮ್ಮ ಅಲ್ಪ ಪೇದಾರ್ದು ಕುಟುಂಬಿ ನಮ್ಮ ಇಲ್ಲೊಂದು ಮೂಲು ಅಡೆ ಭತ್ತ ನಾನು ಸರ್ತ್ ಇಲ್ಲ ಒಂದು ಲೈಟ್ ಇತ್ತಂದ ಚಾರ್ ಮಾಡಿದ್ವಿ ಮುಗ ದುಂಪು ಪೇರು ಕಾಪಿದ ಪುಡಿದೆ ತಂದ್ರೆ ಬರ್ತೀನಿ ತಂದು ಬೋರ್ಡ್ಗೆ ಚಾರು ಮಾಡಿ ಎರಡು ಫಾಗ್ ಉಂಡು ನಮಗೆ ಮರಣಿ ರಾತ್ರಿ ಬಂದಾಗ ತಿಕ್ಕಿದ್ದೀವಿ ಸಾರಿ ಬಾರ್ಡರ್ ರಾತ್ರಿ ಅಂತ ಬರ್ತೀನಿ ನೀವು ಮಾತ್ರ ತಿಕ್ಕೊಂಡಿದ್ದೆ ನಮ್ಮ ಎದುರು ಬಸ್ ಉಂಟು ಅದನ್ನು ಮತ್ತೆ ಇಲ್ಲ 24 ಗಂಟೆ ಸ್ವಲ್ಪ ಗುರುವಾಂಕರ ಸ್ವಲ್ಪ ಮತ್ತು ಬರ್ತಾ ಶುರು ಆಗಿ ಎರಡರಿಂದ ಬರ್ತಾನೆ ಕಂಟಿನ್ಯೂ ಗಂಟೆ 8 ಬರ್ತಂಡು ಗ್ಯಾಸ್ ನಮ್ಮ ಫೈನಲ್ ಅದು ನಮ್ಮ ಇಲ್ಲ ಬರ್ತಾ ಒಂದು ವಿಡಿಯೋ ಐತಿ ವಿಡಿಯೋ ಮನೆ ಇಷ್ಟ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಬಾಯ್ ಬಾಯ್ ಫ್ರಮ್ ಕಂಡು ಭಾರಿ ಖುಷಿ ಆಂಡಿಗೆ ತಿರ್ಗಾರಿಗೆ ಹೋದು 24 ಗಂಟೆ ಇರಲ್ಲ ಜಾಸ್ತಿ ಆಗ ನಮ್ಮ ಇಲ್ಲ ಮುರಿದು